ಟಾಪ್ 5 ಮೋಸ್ಟ್ ಸ್ಕೇರಿಯಸ್ಟ್ ಹಾರರ್ ಮೂವೀಸ್. ನಂಬರ್ 5 ಡುಂಡು ಸಿನಿಸ್ಟರ್. ಒಂಜಿ ಇಲ್ಲಗ್ ಬೈದಿನ ಫ್ಯಾಮಿಲಿ ಪೂರ ಡೀಮನ್ನ ಕೈಟ್ ಎಂಚ ಸೈಪೇರು. ಅಂಚನೆ ಅವು ಇಲ್ಲಗ್ ಇನ್ವೆಸ್ಟಿಗೇಷನ್ ಪಂದ್ ಬತ್ತಿನ ಕ್ರೈಮ್ ರೈಟರ್ಗ್ ಅವು ಇಲ್ಲಡ್ ದಾದಮದ ಸಮಸ್ಯೆ ಆಪುಂಡು ಅವೇ ಈ ಮೂವಿದ ಸ್ಟೋರಿ. ಈ ಮೂವಿಗೆ IMDb 6.8 ರೇಟಿಂಗ್ಸ್ ಉಂಡು. ನೆಟ್ಫ್ಲಿಕ್ಸ್ ಪೋತು ಓಲಿ. ನಂಬರ್ 4 ಡುಂಡು ಪ್ಯಾರಾನಾರ್ಮಲ್ ಆಕ್ಟಿವಿಟಿ. 2007 ರಿಲೀಸ್ ಆಯ್ನ ಮೂವಿ ಇಂದು ಒಂಜಿ ಕಪಲ್ಗ ಅಕಲ್ ನಿಲ್ಲಡ್ ಭೂತದ ಎಕ್ಸ್ಪೀರಿಯನ್ಸ್ ಆನಾಗ ಒಂಜಿ ಕ್ಯಾಮರಾಡ್ ಶೂಟ್ ಮಲ್ಪೇರು. ಅವು ಫೂಟೇಜಸ್ ದಾದ ಉಂಡು ಪಂದ್ ಈ ಮೂವಿಡ್ ಪೋತುಲೆ ಯೂಟ್ಯೂಬ್ ಉಂಡು. ನಂಬರ್ 3 ಡುಂಡು ದಿ ಎಕ್ಸಾರ್ಸಿಸ್ಟ್. ಒಂಜಿ ಆಣನ ಮೇಟ್ ಸೇರ್ದಿನ ಡೀಮನ್ ಅನ್ ಬುಟಾಯರೆ ಫಾದರ್ ನಕುಲ್ ದಾದಮತ ಮನ್ಪೇರು ಅವೇ ಈ ಮೂವಿದ ಆನ್ಲೈನ್ ಸ್ಟೋರಿ. ಈ ಮೂವಿ ತುದು ರಾತ್ರಿ ಅಂತೂ ಜೆಪ್ಪುಜಾರ್. ಈ ಮೂವಿ ತು ಯಾರ ಅಮೆಜಾನ್ ಪ್ರೈಮ್ ಇಟ್ ಪೋತು. ನಂಬರ್ 2 ಡುಂಡು ವೆರೋನಿಕಾ. ಒಂದೊಂಜಿ ರಿಯಲ್ ಲೈಫ್ ಸ್ಟೋರಿ. ಉಜಾ ಬೋರ್ಡ್ ಪಪ್ಪನ ಆತ್ಮನ್ ಲೆಪ್ಪರ ಪೋಯಿನ ಪೊಣ್ಣು ವೆರೋನಿಕಾ ಡೀಮನ್ನ ಕೈಕ್ ತಿಕ್ಕದು ಎಂಚ ಸೈಪಲ್ ಪಂದು ಈ ಮೂವಿಡ್ ತೋಜ್ಪದೇರು. ನಂಬರ್ 1 ಪೊಸಿಷನ್ ಡುಂಡು ದಿ ಕಾಂಜರಿಂಗ್. 2013 ರಿಲೀಸ್ ಆಯ್ನ ಮೂವಿ ಎಂದು ಒಂಜಿ ಫಾರ್ಮ್ ಹೌಸ್ ಶಿಫ್ಟ್ ಆಯ್ನ ಫ್ಯಾಮಿಲಿಗೆ ಎಂಚ ಒಂಜಿ ಭೂತ ಉಪದ್ರ ಕೊರ್ಪುಂಡು. ಎಡ್ ಅಂಡ್ ಲಾರೆನ್ ಈ ಫ್ಯಾಮಿಲಿಗೆ ಎಂಚ ಹೆಲ್ಪ್ ಮಲ್ಪೇರು ನೆರೆದು ಪಿದೇ ಬರ್ರೆ. ಈ ಮೂವಿದ ಎಕ್ಸ್ಪ್ಲನೇಷನ್ ಯಾನೆನ್ನ ಚಾನೆಲ್ ಪಾರ್ದೆ ಪೋದು ಡಿಸ್ಕ್ರಿಪ್ಷನ್